ಹಲೋ ನಮಸ್ಕಾರ ಮಾತಾಡ್ತಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನ್ನಿದಾದ ಬಣ್ಣ ಯಾನು ಬಂದಿತ್ತೆ ಫಸ್ಟ್ ಟೈಮ್ ಏನು ಫ್ಲೈಟ್ ಇಟ್ಕೊಂದಿಲ್ಲ ಬಂದಿದ್ದು ಅಂಚ ಎಂಗಾನ ಲಕ್ನೋದ ಜರ್ನಿ ಮುಗಿಂಡ ಸೊ ಎಂಕುಲ್ ವಾಪಸ್ ಪೋಂದಿಲ್ಲ ಬಕ್ಕದಾದ ಪಂಡ ಎನ್ನ ಇತ್ತೆ ಇತ್ತು ಎಂಕಿತ್ತ ವರ್ಂಬ ಐವಾಗಿಪ್ಪುನು ಆಂಡಲ ಅಲ್ಪ 2 ಗಂಟೆಗೆ ದುಂಬು ಪೋಡು ಅಂತ ಬಂದದ್ದು. ಸೊ ಎಂಕುಲು ಇತ್ತು 2 ಜನ ಪಿದಾಡೊಂದಿಲ್ಲ, ಸತ್ಯಂಲ ಪಿದಾಡೊಂದಿಲ್ಲ, ಎಲ್ಲ ಪಿದಾಡೊಂದಿಲ್ಲ. ಆಗಿತ್ತು 5:30 ಟ್ರೈನ್, ಎಂಗ 9:30 ಫ್ಲೈಟ್ ಇಪ್ಪುನ ಹಿಡ್ದಾದ್ರೆ ಎಂಗು 2 ಜನ ಚೂರು ಬೇಗನೆ ಪಿದಾಡೊಂದಿಲ್ಲ. ಅಂಚ ತೂಗ ದಾದ ಅಂತ ಬಂದು ಎಂಕ್ಲಾದ ಗೊತ್ತು ಜನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅವು ಇಪ್ಪುನ ಹಿಡ್ದಾದ್ರ ತೂಗ ಹೋಯಿ ನಮ್ಮ ಇವಾಗ ಅದಾದಂದು ಗೊತ್ತು ಜಂಕ್ಲ ಎಂಚ ಅದಾದ ಮತ್ತು ಪಿದಾಡಿಗ ಪೂರ ಲಗೇಜ್ ಮತ್ತು ಪ್ಯಾಕ್ ಆದ ನನ್ನ ಮಾರೆ ಸೆಟ್ ಮಲ್ಪನಾಗನೇ ಅರ್ಧ ಜೀವ ಪೋತುಂಡು ದಯಪನೋಡ ನಮಕ್ ಕ್ಯಾಬಿನ್ ಇಡು ಒಂದೇನು ಮಾತ್ರ ಕೊನವರೆಗೆ ಇಪ್ಪುನು ಲಗೇಜ್ ಇಡು ಇಂಚೆ ಕೊನೋಡು ಇಪ್ಪುನು ಅಂತ ಅಂದ್ರೆ ಪ್ಯಾಕ್ ಸೆಟ್ ಆದ ನಮ್ಮ ಪಿದಾಡಿಗ ಹೋಯಿ प्लेटफॉर्म 5 पे आएगा। इधर से चलो ದಾದ ಬಂಡ ಸುರುಕಿ ಇಂಕುಲು ಸತ್ಯಮ್ಮನ್ ಬಿಡ್ತು ಪಕ್ಕ ಇಂಕುಲು ಏರ್ಪೋರ್ಟ್ ಹೋಪಿನ ಪ್ಲ್ಯಾನ್ ಉಂಡು ಅಂಚಿತ್ತೆ ಪೂರ ತಿರ್ಗೋಂದಿಲ್ಲ ಸ್ವಲ್ಪ ಲಗೇಜ್ ಮಾರೆ ಭಾರಿ ಭಾರ ಒಂದು ನೆಕ್ ಇಂಚ ಉಂಡು ನಾರ್ತ್ದ ರೈಲ್ವೆ ಸ್ಟೇಷನ್ ಬೇರೆ ಅಲ್ಪ ಜೈದೇರು ದಾದಾ ಇನ್ನು ಪಂಡ ಟ್ರಾಲಿ ಇಜ್ಜಂದಿನ ಅವಸ್ಥೆ ಇಡು ಪಂಡ ಎಲ್ಲಿಯ ಟ್ರಾಲಿ ಇಪ್ಪನ ಹಿಡಿದ್ರೆ ನಾನು ಮಲ್ಲ ಮಾತ ಇಂಕ 25 kg ಸ್ಟೂಡೆಂಟ್ ತಿಕ್ಕಿದ್ದೀನಿ ಅಂತಂದು ತಿಕ್ಕಿನಿ. ಸೊ ಅಂಚ ಮಾತ 25 kg ಎನ್ನ ಒಂಜಿ ಬ್ಯಾಕ್ ಬರ್ಪುಜ ಅಂಚಿನ ಪೂರ ಜಿಂಜಾದೀನಿ ಹೌದಾ ಅದ ಬಾರಾಗ ಕೈಯೇ ಕಟ್ಟಾದು ಪೋಂಡು ಬೋಡ ಎಂಕಿತ್ತ ಒಂದುಂಡು ಒಂಜಿ ಟ್ರಾಲಿ ದೈದ್ವೇನೆ ಮಲ್ಲ ಪಂದದು ಎನ್ನ ಪಪ್ಪ ಹಿಂಗೆ ಸರ್ಪ್ರೈಸ್ ಕೊರ್ನಿ ಎಲ್ಲಿಯ ಟ್ರಾಲಿನ ಪತ್ತೊಂಬತ್ತದು ಆ ಬೇರಾಡು ಎಂಗೆ ಮಲ್ಲ ಟ್ರಾಲಿ ದೆಪ್ಪುಲ ಕಲೇಜ್ ದಪ್ಪಣ ಇಂಕಲ ಪಣಾಂಡು ದಾಯಿ ಪಪ್ಪ ಎತ್ತು ಕಂದೆರ ತಾಣ ಎರೆ ಗೊತ್ತುಣಿ ಅಂಟಿಯನ್ ಫ್ಲೈಟ್ ಇಡು ವಾಪಸ್ ಬರ್ಪೆ ಟ್ರೈನ್ ನಾಡಲ್ಲಿ ನಡಪುಣು ಮಾರೆ ಇಂಚೆಲ್ಲ ನಡತದು ಅಡ್ಜಸ್ಟ್ ಮಲ್ತೊಂದು ಬೈದೋರಿ ಅರ್ಧ ನೆಕ್ ಒಂದಿತ್ತು ಎಂಚ ಆತನ ಪಂಡ ಬ್ಯಾಕ್ ಹೆಂಗೆ 25 kg ಮುಟ ಪತ್ತೋಲಿ ಅಂಡ ಟ್ರಾಲಿ ಹೆಂಗೆ ಖಾಲಿ 7 kg ಮಾತ್ರ ಪತ್ತಾರೆ ಆಪಿನ ಟೆನ್ಷನ್ ಅದು ಪೋತುಂಡು ದಯಪಣ ಟ್ರಾಲಿ ಹೆಂಗೆ ಹೋಗ್ಬೋಡು ಅವೇನು ಮಾತ್ರ ದೀವು ಒಂದು ಬ್ಯಾಕ್ ಒಂಚೂರು ಜಾಸ್ತಿ ಸಾಮಾನು ದಿಕ್ಕ ದಯಪಣ ಹಾಕುಲು ದೆದ್ದು ಅಕ್ಕುವೇರಿ ಎಂತು ದಾಲ ಆಂಡ ಡ್ಯಾಮೇಜ್ ಆಂಡ ಬ್ಯಾಕ್ ಇತ್ತಿನ ಡ್ಯಾಮೇಜ್ ಹಾಕೊಂಡು ಲೈಕ್ ಲ್ಯಾಪ್ಟಾಪ್ ಮತ್ತು ಟ್ರಾಲಿ ಇಡೆ ದಿಕ್ಕ ಅಂತ ಬಂದದ್ದು ಅವೆಂತು ಏನೋ ಒಟ್ಟಿಗೆ ಕ್ಯಾಬಿನ್ ಡಿಪ್ಪುಣದ ಫಸ್ಟ್ ಟೈಮ್ ಫ್ಲೈಟ್ ಜರ್ನಿ ಎಂಚೋಪುಣ ಖರಾಬ್ ಆದಿಪ್ಪುಣ ಎಡ್ಡೆಪ್ಪುಣ ದೇವರಿಗೆ ಗೊತ್ತು ಮಾತ್ರ ಹೋಯ್ ಆಡ ಇತ್ತೇತ್ ಪಂಡ 4:30 ಹೆಂಗಲು ಜೈದಿನ ಇಜ್ಜಿ ಒಂತೆ ಜೈದ ಅಡೆಗೆ ಬಣ ಕ್ಯಾಬ್ ಬಂದಾಗ ಒಂದು ನಿದ್ರೆ ಬರ್ತನೆ ಬಕ್ಕ ಪಿರಾಂಚನಾಡಿ ಇಂಚಿನ ಮಾರೆ ಒಂದು ನಾರ್ತ್ದ ಸತ್ಯಪ ನೋಡೋಣ ನಮ್ಮ ಸ್ಲೀಪರ್ ಮಲ್ಪರ ನಮ್ಮ ಸೌತ್ ನಾಡಲ್ಲ ಸ್ಲೀಪರ್ ಮಲ್ತ ನಾಡಲ್ಲ ಪೋಲಿಯತ್ತ ಮುಲ್ ನಾರ್ತ್ದ ಅಂಚಾತ್ ನಿಕ್ಲೆಗೆ ಸ್ಲೀಪರ್ ಮಲ್ತನ ಸ್ಲೀಪರ್ ಸೀಟ್ ತಿಕ್ಕುಜಿ AC ಮಲ್ತನಲ್ಲ ತಿಕ್ಕೊಂಡು ಅಂತ ಬಂದದ್ದು ಮಾತ್ರ ಆತೆ ಬನ್ನಾಗಲ್ಲ AC ಮಲ್ ತುಂಬ ಇದ್ದೀನಿ ಇತ್ತ ಪುನಃ ಫ್ಲೈಟ್ ಇಟ್ಕೊಂದಿಲ್ಲ ಎಡ್ಡೆ ಕಾಸು ಇಂಚೆ ದೊಡ್ಡೊಂದಿಲ್ಲ ಎಂಕುಲು ಬೇರೆ ಅವ್ರ ಆಣ್ ಮಾರೆ ಬೊಡ್ಚಿತ್ರ ನಾರ್ತ್ ಅಂತ ಬಂದದ್ದು ಮಸ್ತ್ ಎಕ್ಸ್ಪೆನ್ಸಿವ್ ಅಣ್ಣ ಜರ್ನಿ ಎಕ್ಸ್ಪೆನ್ಸಿವ್ ಹಾಕೊಂಡು ಟ್ರಾವೆಲ್ ಮತ್ತು ಓಕೆ ಪಂದ सत्यम जा रहे हैं बाय ಇತ್ತದಾದ ಪಂಡ
ಸತ್ಯ ಮುನ್ಗುಡ್ದೆ ಎಂಕುಲು ಮುಲ್ಪ ಮೆಟ್ರೋ ಸೈಡ್ಗೆ ಬೈದ ಮೆಟ್ರೋ ನನ್ನೆಲ್ಲ ಓಪನ್ ಆಗ್ತೈತಿ ರೈಲ್ವೆ ಸ್ಟೇಷನ್ ಒಂತೇನೆ ದೂರ ಇರ್ತೀನಿ ಅಂಚೆ ಇತ್ತೆ ನನ್ನ ಮುಲ್ತುರ್ದು ಪಿರ ಎಂಕುಲು ಏರ್ಪೋರ್ಟ್ ಪೋರೆಗ್ 10 ಕಿಲೋಮೀಟರ್ ಉಂಡು ಅಂಚೆ ಒಂಜಿ ಚಾಯ್ ಪರ್ಕ ಅನ್ಪಂದದ್ದು ಬೈದ ಬಚ್ಚಿನ ಮಾರೆ ಆ ಲಗೇಜನ್ನು ಪತ್ತೊಂಬರ್ಪಿನಂತ ಪಾಪ ನನ್ನ ಫ್ರೆಂಡ್ ಲಗೇಜನ್ನು ತುಂಬರೋದಿಲ್ಲ ಆಗೇತ್ ಬಾರ ಒಂದು ಟ್ರಾಲಿ ಇತ್ತಿದ್ದನಲ್ಲ ಆತು ಒಂದು ಬ್ಯಾಕ್ ಪ್ಯಾಕ್ ಆತ ಹೆವಿ ಬೆರಿಕ್ ಪೆಟ್ಟು ಬೂರುಂಡು ಪಾಪ ಎಂಕುಲು ಮುಲ್ತುಡ್ದೆ ಟಿಕೆಟ್ ದೇತೊಂಡ ಮೆಟ್ರೋದ ದಪಂಡ ಅಲ್ಪ ಮಸ್ತ್ ಲೈನ್ ಉಂಡು ಸೊ ಮೂಲ್ ಸೆಕೆಟ್ ಹಾಪುಜಿ ಮಾರೆ ಬುಡ ಆಯಿತು ಬಂಗ ಫೈನಲಿ ಎಂಕುಲು ಮೆಟ್ರೋ ರೀಚ್ ಆಯ ಖಾಲಿ ಖಾಲಿ ಪಾಪ ನವಸ पूरा पसीना में हम गीला गीला हो गए कपड़ा सब बेकार मारे ದೊಂಬು ಪಣ ಮುಲು ಎಂಚಾದನ್ ಪಣ ಬರ್ಸದಲ್ಲ ಒಂದು ಮುಗ ಅಲ್ಲಕೊಂಡು इंचिट दొంబులో मारे 5 घंटे इतना एयरपोर्ट पहुँचना कितना बजे होगा एयरपोर्ट तक पहुँचने में 20 से 25 6:30 आओ बट एना फ्लाइट 9:50 तुका निद्रे आती मारे जैदिने जी समगट्टेड अವು ಅರ್ಧಂಬರ್ಧ ನಿದ್ರೆ ಪಿನ್ ಬನ್ಪೆರದ ಅಂಡ ಇತ್ತೆ ಪೋದು ಹೆಂಗೆಂಚ ನಿದ್ರೆದ ಕಮ್ಮಿ ಇಡ್ದೆ ಹಿಂಗೆ ತರ ಸುತ್ತು ಬರೋಂದುಂಟು ಚಾಯ್ ಮದ ಪರಿ ಆಂಡಲ ಪೂಡಿಗೆ ಪಿನ್ ಮಾರೆ ಯಾನಿ ಬೇಡ ಗಡಿ ಗಡಿಗೆ ಎನ್ನ ಬ್ಯಾಗ್ ತೆಗೆದು ಪೋವ ಇಂಚ ಮಲ್ಪುರ ಅಲ್ಪ ವಾಶ್ರೂಮ್ ಪೋರೆ ಪುಣ ಖಾಲಿ ಪುಣ ಬಂದು ಬತ್ತಂಡು ಎಂಗ್ಲೇಗ ಎಂಗಲ್ ಪೆದಾಡುವ ಪೋಪಿನಿತ್ತೆ ನಿದ್ರೆ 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 ಒಂದುಲ್ಲ ಇತ್ತೆ ಪೊಯ್ ವಾವ್ ಸೋ ಸ್ವೀಟ್ फाइनली निकोल एयरपोर्ट रीच आया यू नो व्हाट हाँ हम लोग अगर उस वाले गेट से जाते तो पुराना वाला था तो हम लोग को उधर उतारते हो या मस्त पड़ा ಒಂಥರ हाँ फर्स्ट टाइम पपना था तो क्या आता था बंदे मैं पहली बार जा रही हूँ ना मुझे डर भी लग रहा है इस साइड से हाँ पहली बार फ्लाइट में जा रही हूँ बहुत मजा आता है फिर भी अकेले जा रही हूँ ना एक तो कोई तो रहता है तो थोड़ा अच्छा लगता था ನಾನು ಏನಿನೇ ಒಂಜಿ ಮುಲಾ ಒಂದು ಪುನೇ ಒಂಜಿ ಎರೆಗ್ ಬೋಡು ಎನ್ನ ಲಗೇಜ್ ಅಂಚಿಂಚಿ ಮಲ್ಪುನ ಬೇರಡು ಕತ್ತೆರಿ ಇತ್ತಿನೇಕರ ನೀತು ಪೊರ್ತು ಅಂತ ಏರ್ ಮಾರ ಕರ್ಮ ನಿಕ ಮುಲ್ಪದ ವ್ಯೂ ತೋಜಾವ ಇಂಚೊಂಡು ಅಂತ ಬಂದದ್ದು ಬ್ಯಾಗ್ ಬೆತ್ತ ಪಾರ ಒಂದು ಓವಿ ನಾನು ಆ್ಯಕ್ಚುಲಿ ಕ್ಯಾಬಿನ್ ಕೊನೋಡು ಬಂದಿದ್ದಿತ್ತೆ ಅವನ್ ಕೊನೋರಿಗೆ ಬಿಡ್ಜೇರಗಳು ಶೋಕ್ ಮಲ್ದೆ ಹಾಂ ಫಸ್ಟಿಗೆ ನನಗೆ ಗೊತ್ತು ನಾನು ನಿನ್ನ ಲಗೇಜ್ ಜಾಸ್ತಿ ಉಂಡು ಅಂತ ಎನ್ನ ಇಲ್ಲಿಯ ಬ್ಯಾಗ್ ಆ ಥರ ಇಡ್ಲ ಯಾನು ಹೋಗ್ಕೊಂಡ್ರೆ ಇತ್ತೆ ಅಕ್ಕಲು ಪಂಡಿರ್ ಮಾತೆಲ್ಲ ನೆಕ್ ಶಿಫ್ಟ್ ಮಲ್ಪು ದಯಪಂಡ ಲ್ಯಾಪ್ಟಾಪ್ ಉಂಡಿಂದ ಅಂಚಿಂಚ ಬಂದು ಎನ್ನ ಪೂರಾ ಲಗೇಜಿನ ಅಂಚಿಂಚಿ ಮಲ್ಪಾಯಿರು ಆ ವಯರ್ ಅವು ಒಂದು ಬಂದದ್ದು ಲಾಸ್ಟಿಗೆ ಒಂಜಿ ಬಂದಿರು ಕೇಬಲ್ ಮಲ್ಲೆ ಜಿಪ್ಪಡು ಅಂತ ಬಾಕಿದೆ ಇಂದ ಅದ ಮಲ್ಪುನು ಎಂಚನ ಮಲ್ತ ಅಂಚ ಇಂಚ ಇಂಚ ಅಂಚ ಮಲ್ತದ ಆಂಡ್ ಮತ್ತೆ ಪೋದು ಕುಲ್ಲರೆ ಪಂತೇರು ಓಲ್ ಕುಲ್ಲೋಡು ಅವಳು ಗೊತ್ತಿದ್ದ ಪಿರಪ್ಪು ಕೇ ನೋಡಿ ಅಂತ ಯಾನೇ ಪಿಟಿ ನೀವು ಇಲ್ಲೇ ಎನ್ನ ಬ್ಯಾಗ್ ಹಿಡ್ದು ಮಲ್ಲ ಉಂಡು ಯಾನು ಇಂಚ ಬರೋದಿಲ್ಲ ದಮ್ಮಡ ಎನ್ನ ಬ್ಯಾಗ್ ಏತು ಮಲ್ಲ ತರೆ ಹುಲ್ಲ ಇಡ್ಲ ಮೋಲು ಮೂಲು ನಿಕುಲ್ ದೇತ ನೋಡೋಣ ನಿಕಲ್ನ ಚಡ್ಡಿ ಪರಿದ್ವು ದಪ್ಪಣ ಆತೆ ಕಾಸ್ಟ್ಲಿ ಉಂಡು ಸೊ ಲಕ್ನೋದ ಫೇಮಸ್ ಉಂದು ಚಿಕನ್ ಕಾರಿ ಮತ ಉಂಡು ಮುಲ್ಪ ಚಿಕೆ ಚೆನ್ನ ತೋಜನ ಇಲ್ಲ ಪೋನಾಗೆ ಆ ಇಂಚ ದಿಪ್ಪೆ ಆ ದೇವರಿಗೆ ಗೊತ್ತು ಮಾತ್ರ ಪೋಂದುಲ್ಲ ಎನ್ನ ಗೇಟ್ 15 ಸೊ ಇದು ಪೋದು ಗೇಟ್ 15 ಕುಲ್ಲೋಡು ಪೋಯಿ ನಮ್ಮ ನಿಜ ಪೋಪಿನ ಗೊತ್ತಿಜಿ ಲೆಫ್ಟ್ ಇಟ್ ಪೋಡು ಲೆಫ್ಟಿಗೆ ಪೋಯಿ ನಮ್ಮ
ಬೊಚ್ಚಿ ಮಾರೆ ರೇಗ್ಲ ಬೊಚ್ಚಿ ಇವಂಗ ಹೊರಂಜನ್ನು ಬೊಚ್ಚಿ ಹೆಂಗೆ ಬಂದು ಎಂಚಾತೆಯಾನು ಎಂಕ್ ಅವರ ಪುಣ್ ಬೊಚ್ಚಿ ಫ್ಲೈಟ್ ದಾವಸ್ತೆ ಪುಣ್ಯ ಹೆಂಗೋಡೆ ಪೂರ ಅವೇನೆ ಬರೋಂದಿತ್ತ ಬೊಚ್ಚಿ ಹೆಂಗೆ ಲಗೇಜ್ ಮತ್ತು ಬಂಗೋಂಡು ಮಸ್ತ್ ಬುಂಗೋಂಡು ಟ್ರಾಲಿ ಸಮಟ್ ಇತ್ತು ನಮ್ಮ ತಾಪನ್ ಮಾರೆ ಅವಳ ಒಂತೆ ಲಗೇಜ್ ಇತ್ತು ನಾಪ ನನ್ನ ಬ್ಯಾಗ್ ದಾವಸ್ತೆ